ಏನು ಜಂಗಾಪಜಿ ವೀಡಿಯೋ ದಿಕ್ಕುಜಿ ಹಾಲ್ ಮೊಬೈಲ್ ಡೆ ಬೂರ್ದಲ್ ಏರ್ ಯಾನಿತ ಸ್ಟೇಜ್ ಪೋಫೆಂದ ಇಕ್ಕುಲ್ಲು ಮೋನದನೆ ಕಪ ಕಪ ಪಿಲಿಕ್ಲೆಗ್ ಮಾಲೆ ಸೆಲೆಕ್ಟ್ ಮಾಡ್ತಾರೆ ನೆಟ್ 2 ಜನ ವೈದ್ಯರು. ನಮಸ್ಕಾರ ಮಾತೆರೆಗಳ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೂ ಮಾತೆರೆಗಳ ಸ್ವಾಗತ. ಇನಿ ಉಂಡತೆ ನಮ್ಮ ಪೊಳಲಿದ ಲಾಸ್ಟ್ ದಸರಾ ಅಂಜಾದ ಎಂಕಲ್ ಇನಿ ದೇವಸ್ಥಾನಕ್ಕೆ ಪಿದಡೊಂದಿಲ್ಲ ಅಂದೇ ಮೂಲು ನಮ್ಮ ಕಾರ್ತಿ ಆಯ್ತು ಕಿತ್ತು ನಕಲು ಚಿಂಕಿ ನಕಲು ಮತ್ತು ಬೈದೇರು ಮಕ್ಕಳ ಫೋಟೋಶೂಟ್ ಆವೊಂದುಂಡು ಅಂಜನೇಯನ ಪೊಬ್ಬ ಮೆಗ್ಗೆ ಬೊಕ್ಕ ನಿಖಿಲ್ ನಕಲು ಮತ್ತು ಪೋಂದುಲ್ಲೇರು ಬೊಕಂದೆ ತುಲೆ ಮೂಲ ಅಮ್ಮ ಬೊಕ್ಕ ಆಂಟಿ ನೆಟ ಉಳ್ಳೇರು ಎಂಕಲ್ ಮಾತಾಯ್ತು ಪಿದಾಡ್ದೀನಿ ಎನ್ನೆಲ್ಲ ಆಂಟಿನೆಲ್ಲ ಡ್ರೆಸ್ ಟ್ವೀನಿಂಗ್ ಆಗ್ತೀನಿ ನೀವು ಒಂಜೇಲಾಕ ಬಾರ್ದ ಬೊಕ್ಕದಾದ ಗೊತ್ತಂಡೆ ಈ ಬ್ಲಾಗ್ಡ್ ಎಂಕಲ್ ಮುರಾನಿ ನಮ್ಮ 2 ಜವನೇರು ಪಿಲಿಪಾಡ್ದೇರವೆ ದಚ್ಚು ಬೊಕ್ಕ ಗಗನ್ ಅಕ್ಲೆಗೆ ಎಂಕ್ಲ ಮಾಲಕನವರ ಪೋದಿತ್ತ ಅಂಚ ಅವಲೊಂಜೆಲ್ಲೆ ಕ್ಲಿಪ್ಪಿಂಗ್ ಮಂತದಾನ ಅವೇ ನೀ ವಿಡಿಯೋ ನಿಕ್ಲೆಗೆ ಅಂತ ಪಾಡುವೆ ಬೊಕ್ಕ ಆ ಮಾಲೆನ್ ಪಾಡೊಂದುಂಡತೆ ಎನ್ನ ಮೆಗ್ಗೆ ಟ್ರಯಲ್ ತೊಗೊಂಡಿತ್ತೆ ಐತಲೊಂಜೆಲ್ಲೆ ಕ್ಲಿಪ್ಪಿಂಗ್ ಉಂಡು ಅವೆಲ್ಲ ನಾನು ಪಾಡುವೆ ಅವೇರ್ದು ಬೊಕ್ಕ ನಮ್ಮ ಪೊಳಲಿದ ವಿಡಿಯೋ ಬರ್ಕೊಂಡು ಪನೊಂದು ಏನಿದ ವ್ಲಾಗ್ ನಾನು ಸ್ಟಾರ್ಟ್ ಮಾಡ್ತೊಂದುಲ್ಲ ದಲ ಪನರಿತಿಂದ ಪಲ್ಲೆ ಹಾಲ್ ಮೊಬೈಲ್ ಡೆ ಬೂರ್ದಲ್ ಇಂಚಿ ಬಲೆ ಎಂಕ ವೀಡಿಯೋ ಬರ್ತಾರೆ ಬಚ್ಚು ಇಂಚಿ ಬಲೆ ಅವಲ್ಲ ಹೇರ್ ಸ್ಟೈಲ್ ಅಂಚೆ ಅಂಚಾಲ್ ಸಪುರ ತೋಜುನ್ ಇನಿ ಅತ್ತಿಗೆ ಮಾಲೆ ಪಾಡ್ರೆ ರೆಡಿ ಅಂತ ಮಾಲೆ ಮಾತ ಫತೊಂದು ಎಂಕ್ಲೆ ಕೈಟ್ ಅತ್ತಿಗೆ ಅಂಕಲ್ ದೀಚು ಮತ್ತ ಪಾಡ್ವೇರ್ ಏರ್ ಯಾನಿತ ಸ್ಟೇಜ್ ಪೋಫೆಂದ ಇಕ್ಕುಲ್ಲು ಈತ ಜನತೆ ಪುರಾಲ್ದ ಸೊ ಅಂಚದ ಮಲ್ಲಂಕಲ್ ಬೊಕ್ಕ ದೀಚು ಪಾಡ್ವೆಗೆ ಎಂಕ ಆಸೆ ಉಂಡವೆ ಮಾಲೆ ಪಾಡ್ರೆ ಪೋಯರ ಸ್ಟೇಜ್ ಗಂಡ ನಾಚಿಗೆ ಹಾಪುಂಡು ಇಂಕ್ ಓಕೆ ಅಂಚ ಎಂಕಲ್ತೆ ಪೋಪಿನ ಅವಳು ಆಲ್ರೆಡಿ ಫುಲ್ ಆತನ್ಗೆ ಎಂಕಲಿತ ನನ್ನ ಒಂದು ನಿಲ್ಕೊಡ ಅಂದ ಸ್ಟೇಜ್ ಐಕೆ ಎಂಕಲಿತ ಬೇಗ ಪಿದಾಡ್ತೀನಿ ನಿಖಿಲ್ನ ದಾದೆ ಅರ್ಜನ್ ದಾದೆ ಇರ್ನ ತುಂಬುದೇರ್ದು ಮಸ್ತ್ ಓಕೆ ನನ್ನ ಬ್ಲಾಗ್ ಕಂಟಿನ್ಯೂ ಆಪುಂಡು ತೂವೊಂದು ಉಪ್ಪುಲೆ ಎಂಕುಲುಂಡತ್ತೆ ನೆಟೆ ನಮ್ಮ 2 ಪಿಲಿಕುಲುಲ್ಲ ಅವಕ್ಲೆಗ್ ಎಂಕಲ್ ಮಾಲೆ ಪಾಡರೆಂದು ಮಾಲೆನ್ ಸೆಲೆಕ್ಟ್ ಮಾಡ್ತಾರೆ ವೈದ ನೆಟೆ ಒಂದು ಉಂಡದೆ ನಮ್ಮ ಬಾಬಾ ಪಿಲಿಕ್ಲೆಗ್ ಪಾಡುವತ್ತೆ ಹೌ ಮಾಲೆ ಅದು ಎಲ್ಲಿಯ ಮಾಲೆ 50ದ ಇಂದೆಟ್ಟು ಮಾತ್ರ ಸಾಧಾರಣ ಕಾಸುಂಡು ಇಂದಕ್ಕೆ ಒಂದು ಮಾತ್ರ ನಮ್ಮ ಮಂಡವಿಲಿ ದೀಪಿರದೆ ಹಾಕ್ಲಿಕ್ಕೆ ಮಾತ್ರ ಒಂದು ಮಾತ್ರ ಮಲಮಲ್ಲ ಮಾಲೆ ಇಂದೇ ಎಂಕಲ್ನ ಪಿಲಿಕ್ಲೆಗ್ ಮಾಲೆ ಸೆಲೆಕ್ಟ್ ಮಾಡ್ತಾರೆ ನೆಟ್ 2 ಜನ ವೈದ್ಯರು. ಶರತ್ ಸೇ ಹಾಯ್ ಹಾಯ್ ಕಿತ್ತಲ ಹಾಯ್ ಮಸ್ತ್ ಲಾಂಗ್ ಟೈಮ್ ಇರ್ದಕ್ಕ ಎಂಕ್ಲೆಗ್ ಟ್ವಿನ್ ಸಿಸ್ಟರ್ ಕೂಡ ತಿಕ್ಕೊಂದಿಲ್ಲ ಎಂಕಲಿತ ಸೆಲೆಕ್ಟ್ ಮಾಡ್ತೀನಿ ಮಾಲೆ 2 ಮಾಲೆ ಸೆಲೆಕ್ಟ್ ಮಾಡ್ತದ ಅಲ್ಲ ಎಂದು ಒಂಜಿ ಮಾಲೆ ಎಂದು ಅಲ್ಲೇ ಎಂಕಲೊಂದು ಸೆಲೆಕ್ಟ್ ಮಾಡ್ತೀನಿ ಮಾಲೆನು ಶೋಕುಂಡದ ಸೂಪರ್ ಎಂಕಲ ಕತೆ ಫನ್ ನಮ್ಮ ಕತೆ ಫನ್ನ ನೆಟ್ಟೆ ಮಾತ ಟೈಪದ ವೆರೈಟಿದ ಮಾಲೆಲ್ಲ ಉಂಡು ನಮ್ಮ ಕಾರ್ ಸ್ಟ್ರೀಟ್ ಉಂಡತೆ ಅಲ್ಪನೆ ಮಹಾಮಾಯಿ ದೇವಸ್ಥಾನ ಉಂಡತೆ ಅಲ್ಪ ಇತ್ತನು ಅಂದ್ ಎಂಕುಲು ಜಡಿ ತಿರ್ಗುದು ಲಾಸ್ಟ್ಗೆ ನೆಟ ಇಡೆ ಬತ್ತೀನಿ ಎಂಕುಲು ಮಾಲೆ ಸೆಲೆಕ್ಟ್ ಮಂತರ ಬೈದಿರತ್ತೆ ಅಕ್ಲಿಗೆ ಮುಲ್ ಕನ್ಫ್ಯೂಸ್ ಆವೊಂದುಂಡು ಓಕೆ ಇಂದೆ ಎಂಕಲ್ನ ಪಿಲಿಕ ಕಂದಿನ ಮಾಲೆ ನಿಂಬೆ ಪಾಡೊಂದು ಇತ್ತೆ ದಾದಾ ಶೋ ಕೊರೊಂದುಲ್ಲೆ ಟ್ರಯಲ್ ತೂವೊಂದುಲ್ಲೆ ಮೇರು ಫೋಟೋಗ್ರಾಫರ್ ಮೇರೊಂಜಿ ಫೋಟೋ ತೆಪ್ಪರೆ ನನ್ನ ಎಂಕಲ್ ಇಂದೇನು ಬಯ್ಯ ಪತ್ತೊಂಪೋಪುನು ಮಾಲೆನು ಈ ಬಗ್ಗುಂದ ಎಂಬೆ ತಿಕ್ಕ ತೋಪು ಕ್ಲಿಕ್ ಅಡ್ಡವೈದು ನಿಂದು ಮೋನದನೆ ಕಪ ಕಪ ಯಾವ ಮೇಲೆ ಮೇಲೆ ಅಕಲ್ ಪಿಲಿ ತಕಲ್ ಪೋಪೇರ್ ಮೇಲೆ ಮೋನೆ ಚು ಬ್ರೈಟ್ನೆಸ್ ದೇರ್ಪಲಿ ಓ ನಾಲ ಚಾರಿಲಿ ಬಂಜಿ ಫುಲ್ ಉಂಡು ಎಲ್ಲಿಂದ ಅಲ್ಲ ಯಾವ ಅಗಲ ವೈದನ್ ಬೇ ಸೈಡ್ ದಾ ಓ ಎಂತ ಬರ್ತಿರಲ್ಲ
ನಲಿಪು ಈ ಒಂದು ಮುಸ್ಸಂಜೆಯ ಹೊತ್ತಿನ ನಿಮಗೆಲ್ಲರಿಗೂ ಸುಸ್ವಾಗತವನ್ನು ಬಯಸುತ್ತಾ ಈ ಒಂದು ವೇದಿಕೆ ಶ್ರೀ ರಾಜರಾಜೇಶ್ವರಮ್ಮನವರ ದೇವಸ್ಥಾನ ಪೊರಳಿ ಇಲ್ಲಿಯ ನವರಾತ್ರಿ ಮಹೋತ್ಸವದ ಕಡೆಯ ದಿನದ ಈ ಒಂದು ವೇದಿಕೆಯಲ್ಲಿ ಇನ್ನು ಇವರಿಗೆ ಈಗ ವೇದಿಕೆ ತಂಡದ ನಾಯಕರು ಮತ್ತು ಸದಸ್ಯರು ಗಮನಿಸಬೇಕು. ನಿಮ್ಮ ಪ್ರದರ್ಶನ ಇಲ್ಲಿ ಎದುರುಗಡೆ ನಿಂತಿರುವ ಭಕ್ತರಿಗೆ ನೀವು ಮುಂದೆ ಬಂದು ನಿಂತುಕೊಂಡರೆ ನಿಮ್ಮ ಬೆನ್ನು ನೋಡಬೇಕಾಗ್ತದೆ. ನಮ್ಮ ಅಪ್ಲೋಡ್ ಮಂದಿನ ಮಾತ ಬ್ಲಾಗ್ಲ ಇಷ್ಟ ಆದಿಪ್ಪು ಎನ್ನೊಂದಲ್ಲ